ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ let me tell ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್ ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗು boring boy friend ಇತ್ತರಿಯೇ ತಲಿಪೋಡು ಪಂದು ಬಾರಿ ಆಸೆಡು ತರಿಯೇ ಆತನಾಗ ಬಲೆ ತಲಿಪಾಲೆ ತುಯರಿಯೇ ಅಜ್ಜಿ ಕ್ಲೈಮ್ಯಾಕ್ಸ್ what ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿ ಬಲೆ ತಲಿಪಾಲೆ ಪಪ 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 ಬಲೆ ತಲಿಪಾಲೆ ಮರ್ಯಾದೆ ಓನ್ಲಿ ಬಲೆ ತಲಿಪಾಲೆ what comedy Kane properties ಬಲೆ ತೆಲಿಪಾಲೆ ಕುಸಲ್ದ ಪಂತದ ಎಸ್ ಎಲ್ ರಡ್ಡೆತ್ತ ಅಕೇರಿಡ್ದು ದುಂಬುದ ಸುತ್ತದ ಈ ಸಂಚಿಗೆ ನಿಕಲಿನ ಮಾತಿರಲ್ಲ ಮೋಕಿಡೆದುಕೊಂದ್ರೆ ಬಂದಲೆ ವಿಜಯನಾಥ್ ವಿಠಲ್ ಚಟ್ರ ಪಕ್ಕ ನಮ್ಮ ಇಟ್ಟಿದ ಒಟ್ಟು ಸರಿಗಡೆ ಮೂರ್ದು ಬರಂದೊಪ್ಪನ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕುಲು ಸೆರೆನಿಟಿ ಬಕ್ಕ ನಿಲಯ ಪನ್ಪಿಚ್ಚಿತ್ತಿನ ಅಮರ್ ಯೋಜನೆ ಪುಂಚಿತ್ತಿನ ಕಮ್ಮಿ ಬಿಲೆಟ್ ಎಡ್ಡೆ ಜಾಗಡ್ ಪೊರ್ಲಗಂಟದ ಇಲ್ಲು ಬದುಕನ್ನು ಒದಕಾದ ಕೊರೊಂದು ಪುಂಚಿತನ ಕೇನ್ ಪ್ರಾಪರ್ಟೀಸ್ ದಗುಲು ಅಂಚನೆ ಒತ್ತಡು ಸಹಕಾರ ಮಲ್ತೊಂದುಲೇರೆ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ಕುಡ್ಲದ ನಡು ಪುಂಚಿತನ ಶಕ್ತಿ ನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲ ಅಂಚನೆ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆಯನ್ನು ಪುಗಾರ್ತದ unity health complex ಮಕ್ಕಳ ಒತ್ತು ಸಾಕರುಂಡು ಆಯ್ತ ಒಟ್ಟುಗು ಶಶಿ ಸೊಬ್ಬಕ B A plywood ತುಂಬೆ ಮಕ್ಕಳೆಲ್ಲ ಸಾಕರುಂಡು ಮಾತೆರೆಗ್ಲ ಸುಲ್ಮ ಸಂದ ದಿನಿತೆ ಯಜ್ಞ ನಿಕಲೇನು ಕೊಡ್ರ ಎದುಕೊಂಡಲೆ ಬಂದಲೆ ನರಮಾನ್ಯದ ಅಪ್ಪೆ ಬಂಜಿಡು ಪುಟ್ಟಿನೆಡ್ದು ಬಕ್ಕ ಪ್ರತಿಯೊರಿಯಗ್ಲ ಒಂಜತ್ತು ಒಂಜಿ ದಿನ ಮರಣ ಬರ್ಪುಣೆ ಪುಟ್ಟಿ ನರಮಾನಿ ಸೈಯರೆ ಬಲ್ಲಿ ಪನ್ಪಿಚ್ಚಿತ್ತಿನ ಪೆರತನ ಇನಿಕೊಡೆಡತ್ ಯುಗ ಯುಗರ್ದು ದುಂಬೆ ಸುರುವಾತನು ಎಂಚಿನ ಮಲ್ತನ ನರಮಾನಿ ಸೈಯಂದಿಲಕ ಮಲ್ಪೋಲಿ ಪನ್ಪಿನ ಪ್ರಯತ್ನಡು ಇನಿಮುಟಲ್ನ ನರಮಾನಿ ಯಶಸ್ಸನ್ನು ತೂತುಜೆ ಅವು ಆನಿದ ಯುಗೊಟ್ ನಮ್ಮ ಋಷಿ ಮುನಿಕುಲು ಪರೆವ ತಂದಡೆ ಇತ್ತದ ವಿಜ್ಞಾನ ಎಲ್ಲ ಒಂದಿತ ಬಗೆಟ ಪ್ರಯತ್ನ ಮಲ್ತಂದುಲೆ ರಂಡ ಇನಿಮುಟಲ ಸೈಯರೆ ಆ ಒಂದಿನ ಚಿತ್ತಿನ ಸೂತ್ರನ್ ನಾಡು ಪತ್ತರ ಎರೆಗ್ಲ ಸಾಧ್ಯ ಆತಜಿ ಅಂಚಿತ್ತಿನಲ್ಪ ವಿಜ್ಞಾನದಾದ ಪನ್ಪುಂಡು ಸೈತಿ ನರಮನ್ ಹಿಡಿದು ಬಕ್ಕ ದಾಲ ಉಪ್ಪುಜೆ ಮಣ್ಣಿಗೆ ಸೇರಿದ ಉಪ್ಪ ಹಿಡ್ದಕ್ಕ ನರಮನ್ನ ದಾಲ ಉಪ್ಪರ್ನೆ ಉಪ್ಪುಜಿ ಆಂಡ ನಮ್ಮ ನಂಬಳಿಕೆ ಡೆಂಚವಣ್ಣ ಕೊಡುನ್ ಜನ್ಮಂಡು ಅತ್ತಂದಾಂಡ ಸೈಪಿನ ಪೊರ್ತುಡು ಯಮಧರ್ಮರಾಯನೇ ಎರುತ ಮಿತ್ತುಕುಲೊಂದು ಪುಗೆಲುಗು ಗದೆ ನದಿ ಒಂದು ಮಲ್ಲ ಮೀಸೆ ನದಿ ಒಂದು ಕಪ್ಪು ಮೇನ್ ಪತ್ತೊಂದು ತಿಚ್ಚಿನ ಯಮಧರ್ಮರಾಯ ಕೈಟು ಬಲ್ಲು ಪತ್ತೊಂದು ಆಯನ ಆತ್ಮನು ಒಯ್ತನು ಕೊಂಡರೆ ಬರ್ಪೆ ಪನ್ಪಿಚಿತ್ತಿನ ನಂಬಲಿಗೊಂಡು ಒಂದು ಖಾಲಿ ನಂಬಳಿಗೆ ಮಾತ್ರ ಅಂಚಿತ್ತಿನ ನಂಬಳಿಗೆದ ಯಮಧರ್ಮರಾಯೆ ಎಂಚ ಬರ್ಪೆ ವಾ ರೂಪುಡು ಬರ್ಪೆ ಪನ್ಪಿನೇನು ಪೊಸ ದೇಕಿಡು ಕೊರ್ರಲೇರು ಚೈತನ್ಯ ಕಲಾವಿದರು ಕುಡ್ಲ ಮಕ್ಕಳ ನೆದುಕೊನುಗ ನಿಕಲ ಮಾತಿರ್ನ ಮಲ್ಲ ತಾಟಿದವರು ಯಮೆ ಯಮಧರ್ಮ ಚಿತ್ರಗುಪ್ತ തലവഴി മുണ്ടിട്ട് കടയിന്ന് വടമങ്ങി മറപ്പറ്റി പമ്മി പമ്മി ഒരഞ്ഞെന്ന് ചവി കയറി കള്ളു നുപ്പി വാങ്ങി മോന്തണം നന്നാണോ കൂട്ടാൻ വാങ്ങാതിരിക്കണം ಕಣ್ಣೀರಿದು ರಕ್ತ ಕಣ್ಣೀರಿದು ಪರರ ಕಣ್ಣೀರಿನ ಪ್ರತಿಬಿಂಬ ಇದು ಸತ್ಯ ಇದು ಕಹಿ ಸತ್ಯ ಇದು ಬರಿಸಿ ಕಾದಾಂಡಿ ಇರ್ ಮುಂಗುಲಿ ಮೂಸಲಾಗ ಮೂಸೊಂದುಲ್ಲರ್ ಮಾರ ಎರಡು ದಿನ ರಜೆ ಮಲ್ತ ಪೋದಿತ್ತತ್ತ ಅಂದು. ಹೊಡೆದಿದ್ದಲ್ಲ ಬಂಡಲ ಇಜ್ಜಿ ಬೊಕ ಎಂಚಿನಿ ಆ. ಪ್ರಭು ಆ. ಬನ್ನಗ ಮಾತ ಪರಿದಿನತೆ ಪ್ರಭು ಪರಿದಿನ ಇಂದ ಪಾಡೊಂದು ಬರ್ಪ ಮಾರ ಪೊಳ್ಳುದು ಬಾಡಿಯಾರ ಜನ ಕೈ ಎಂಚಿನ ಪರಿದಿನಿ ಏಜಿನ ಪದರ ಪದರ ವಾ ಪದರ ಓಜಾನ್ ಪದರ ಚಿತ್ರಗುಪ್ತ ಆ. ಇನಿ ಭೂಲೋಕಡು ಅವೇತೋ ವಿಷಪೂರಿತ ಕಾರ್ಖಾನೆಗಳನ್ನು ಮಲ್ತದೆ ಐತ ವಿಷ ಪೂರಿತವಾಯಿನಂಚಿನ ಪುಗೆಯನ್ನು ಪರಿಸರಗ ಬುಡೊಂದುಲ್ಲೇರೆ ಸತ್ಯ ಪರಿಸರ ಮಾಲಿನ್ಯ ಅದು ಶೆಕೆ ಕುಲುಪುರ ಜಾಸ್ತಿ ಒಂದುಂಡು ಅಂದಾಯಿನ ಪಾತ್ರ ನೇಕ ಪೂರ ಕಾರಣ ಭೂಲೋಕದ ಜನಕುಲೆ ಸತ್ಯ ಪಾತ್ರ ಬಂದರ್ ಬಂದ ಅವಂದು ಆ. ವಾಡ ರಜೆ ಮಲ್ತ ಪೋನಾಗ ಆ. ಏರೇನು ಬೇಲೆ ಇದ್ದಿದ್ದು ಏರೇನು ಪೋತೀನಿ ಯಾರೊಂಜಿ ಬದಲಿಗೆ ಜನದಿದ್ದು ಪೋತೆತ್ತಿ ಏರೇನು ಬಿಆರದಾಯನಿ ಬಿಆರದಾನೆ ರಜೆ ದೀದ್ ಪೋತ ಬೇಲೆ ದೀದ್ ಪೋತ ಹಾಗೆ ತುಳು ಬರ್ಪುಜಿ ಮಾರೆ ಎಂಕ್ ಹಿಂದಿ ಬರ್ಪುಜಿ ದಾದಾಂಡಿ ಮೂಲ ದಾಲ ಬೇರಜ್ಜಾಂಡ್ ಆ. ಅಂಚ ಆಡ ಪಂಡಿ ಬಾಯಿ ಒಂಜಿ ಚಪ್ಪೆ ಚಪ್ಪೆ ಆಪುಂಡು ಮಾರೆ ಆ. ಜಾ ಪಾನ್ ಲೆಕ್ಕ ಅಂದ್ ಬನ್ನಿ ಎಂಚ ಜಾ ಪಾನ್ ಲೆಕ್ಕ ಅಂದ್ ಆಯ್ತಾದ ಮಂಡಿ ಆಯ ಪೋದು ಇಡೀ ಜಪಾನ್ ನೆಲ್ಲ ತಂದು ಬೈದೆ ಅಂದ ಆ. ಛೇ ರಾತ್ರಿ ಪಗಲು ದಕ್ಕದು ದಕ್ಕು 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 ಸಾಕಾದ ಪೋಣ ಮಾರೆ ಎಂಕ್. ಒಂಜಿಗೆ ಎಂಕಲ ದಕ್ಕಲತ್ತಿ ದಾದಾ ಇಸ್ಪೀಟಾತ ಜಪಾನದ ಜನಕುಲನ್ ಎಣ್ಣೆಗೆ ಪಾರ್ದು ಪಾರ್ದು ಎಂಕ್ ಸತ್ಯ ಬನ್ಪೆ ಹಾ. ಎಂಕ್ ನಿದ್ರೆ ಅಜ್ಜಿ ಎಂಕ್ ನಿದ್ರೆ ಅಜ್ಜಿ ಅಂದ ಕಣ್ಣು ಮುಚ್ಚೀಜಿ ಕಣ್ಣು ಮುಚ್ಚೀಜಾನು ಅವಿರ್ನ ಮಿಸ್ಟಿಕ್ಕಿ ದಾದಾ ಕಣ್ಣು ಮುಚ್ಚೋಡು ಆಂಡನೇ ನಿದ್ರೆ ಬರ್ಪು ಅಂಚತ್ತ ಮಾರೆ ಬೊಕ ಬೊಕೊಂಜಿ ವಿಷಯ ದಾದಿ ಉಲ ಈ ಸ್ಟೋರ್ ಎಣ್ಣೆ ಪೂರ ಖಾಲಿ ಆತನ ಅನ್ನ ಒಂಜಿ ರಟ್ಟು ಟ್ಯಾಂಕರ್ ಎಣ್ಣೆ ಆರ್ಡರ್ ಮಲ್ಪೋ. ಓ ಇನ್ನು ಮುರಣಿ ಜಪಾನ್ ಸುನಾಮಿ ಬತ್ತಿನಕ್ಲೆ ಕಾಯ್ತು ಕಾಯ್ತು ಎಣ್ಣೆ ಖಾಲಿ ಎಣ್ಣೆ ಖಾಲಿ ಆತನೆ. ಓ ದೇವರೇ ಹಾ. ಈರ್ದಾಲ ಮಂಡೆ ಚಂಪುಚಿ ಹಾ. ಯಾನುಲ್ಲ ಈರ್ ಕುಲ್ಲೆ. ಈಶ್ವರಣ್ಣ ನಮಸ್ಕಾರ. ಚಿತ್ರಗುಪ್ತ ವಾತಿರ್ನಿ ಈಶ್ವರಣ್ಣ ದಾದ ಗೊತ್ತುಂಡಿ ರಡ್ಡು ಟ್ಯಾಂಕರ್ ಎಣ್ಣೆಲ್ಲ ಖಾಲಿ ಮುರನೀರು ಕಡಪುಡ್ದಾರು ಅವು ಚಾರ್ ಮಾಡಿ ಘಾಟಿಡ್ ಬಂದಾಗ ಟ್ಯಾಂಕರ್ ಮಗರ್ದು ರಡ್ಡು ಟ್ಯಾಂಕರ್ಲ ಖಾಲಿ ಆಯ್ತು. ರಡ್ಡು ಟ್ಯಾಂಕರ್ ಅರ್ಜೆಂಟ್ ಬೋಡಿ ಅತ್ತೆನ್ ಚೊಲ್ಲಿರು ಪಾರ್ವತಿ ಅಕ್ಕಿ ಆರಾಮತ್ತೆ ಸುಬ್ಬಣ್ಣಡು ಕೇಂಡಬಲ್ಲು ಗಣಪತಿನ ಅರಡಲ ಕೇಂಡಬಲ್ಲು ಆವ್ ದೀಪ ಇತ್ತಾರೆ. ಪ್ರಭು ದಾದಿ ಪ್ರಭು ಅಲ್ಲೋಲ ಕಲ್ಲೋಲ ಚಿತ್ರಗುಪ್ತ ದಾದಿ ನಮ್ಮ ಯಮಲೋಕಡುಲ್ಲನ ಅತ್ತ ಮತ್ಸ್ಯಗಂಧಡುಲ್ಲನ ಗೊತ್ತಿದ್ದು ಪ್ರಭು ಆಡೊಂದುಂಡು ದಾದ. ಪ್ರಭು ಹಾ. ಇರಗ ಅಂದಾಜ ದಾದ నువ్వు మురని భూమిడు భారీ మళ్ళీ వ్యక్తి సైది ಹಾ. ಏನಂದು ಗೊತ್ತಾಯ್ತಾ ಏರು? ಏರ್ ಮಾರೈ ರೆಡ್ಡಿ ಉಮೇಶ್ ರೆಡ್ಡಿ. ಏಯ್ ದಾದ ದಾದ ನಿನ್ನ ಮೂಲ ಬತ್ತು ಬೊಬ್ಬೆ ದಾಣೆ. ಬೇರೆ ಯಾರು ಗೊತ್ತು ನನಗೆ ಯಮ ಯಮ ದಾದ ಹೌದಾ ಅಂಬಿ ಯಮಾಂಡನ್ ಬುಲೆಟ್ ಬೇ ಆ ಪ್ರಕಾಶ್ ಎಂಚಿನ ಅವಸ್ಥೆ ಮೇ ನೀಕೊಂಜಿ ಮಂಡೆ ಸಮಾಜ ಮಾರ ದಾದ. ಒಂಜಿ ಪ್ರಾಕ್ಟೀಸ್ ಮಲ್ಪೆರ ಒಂಜಿ ಜಾಗತು ರಜ್ಜೆ ಒಂಜಿ ಯಾಸ ಪಾಡೊಂದು ತಿಕ್ಕಿನವಳು ಪ್ರಾಕ್ಟೀಸ್ ಮಲ್ಪಣೆ. ಏರು ಮಾರೆ ಯಾನು ಯಮೆ ಹಾ. ಇಂದು ಯಮಲೋಕ. ಎಂಚಿನ ರೈಲ್ ಬಿಡ್ಪಾರ ಮಾರೆ ಏ. ಇಂದು ಯಮಲೋಕ ಅಂದೆ. ಯಾನವೇ ನಂಬೋಡತ ಹೇಗೆ? ಯಮಲೋಕ ಯಮಲೋಕ ಪನ್ಪರತ್ತ ಹಾ. ಮೂಲು ಅಕುಲು ಒಲ್ಲಿರು ಏರು. ಅಕುಲು ಒಲ್ಲೇರು ದಂಬೆ ಊದ್ಬತ್ತಿ ಮೇಣದ ಬತ್ತಿ ಪೂರ ಒಡೆ. ದಾದ ಮಾರೆ ಯಾನ್ ಅಗರಬತ್ತಿದ ಅಂಗಡಿ ದಿತ್ತಾನ ಮಾರ ಮೂಲು. ಏಯ್ ನಿಕ್ ಏರು ನನ್ನ ಜಾಯ್ಜ ಏರು? ಅಕುಲು ಮಾರೆ ದಾದಗೆ ಮಾರೆ. ಪ್ರಭು ಈಗ ಅಂದಾಜ ಅಂದಾಜ. ರಂಬೆ ಊರ್ವಶಿ ಮೇನಕೆ ನೀ ನಕ್ಕೆ ಮಂತದು ಆ ಅಂಚ ಬನ್ನಿ ಆ, ಅಕುಲು ಒಲ್ಲಿರು ಅಕುಲು ಒಲ್ಲೇರು ದುಷ್ಟ ಈಡೆ ಬರ್ಪನ್ ಗೊತ್ತಿತ್ತದೆ ಅಕ್ಲೆ ನಾನು ರೂಮ್ ಉಡ್ಬಾರ್ದು ಬಂದು ಮಲ್ದಿತ್ತೆ. ಹೌದೇ ಹೌದೇ ಆ? ಹೌದೇ ಈ ಭೂಲೋಕಡು ಮಲ್ತಿನ ಯಾವುಜಿಂದ ಮರ್ಲರ್ಲಕ ಯಾನ್ ಯಮಧರ್ಮೆ ಹಾ, ಹಾ. ಹಾ, ಇಂದು ಯಮಲೋಕ ಈ ಯಮಧರ್ಮಿ ಹಾ. ಯಾನವೇನ್ ನಂಬೋಡು ಬೊಕ್ಕ ನಂಬೋಡು. ಎಂಚಿನ ಪನ್ಪ ಮಾರೆ ಹಾ. ಇದೆ ಯಮಧರ್ಮೆ ಹಾ. ಯಾನು ಗುಪ್ತೆ ಯಾನು ಗುಪ್ತೆ ಸಮ ದಾದ. ಈ ಪ್ರೆಸ್ ರಿಪೋರ್ಟರ್ ಅತ ತಾಯಿ ಅವಳು ಪೇಪರ್ ಹೆಸರು ಬೇಡ ಊರು ಬೇಡ ಅಂದು ಗುಪ್ತ ಸಮಾಲೋಚನೆ ಬರಿಪಿನಿ. ಏ ಹಾ. ಆ ಗುಪ್ತೆ ಅತ್ತೆ ಬೊಕ್ಕ. ಈ ಗುಪ್ತೆ ನಿನ್ನ ಪಾಪ ಕರ್ಮನು ಬರೆಪುನ ಗುಪ್ತೆ ಚಿತ್ರಗುಪ್ತೆ ಉಲ್ಲೆ ಮಾರ ನಿಕುಲು ಏತು ಬಂಡಲ ಎಂಕ್ ನಂಬಿಕೆ ಹೆಚ್ಚಿ ಹಾ. ನಿಕುಲು ಆತುಪುರ ಪಾತೇರ್ವರತ್ತ ಹಾ. ಯಮನ ಗೆಟಪ್ ಉಂದುವ ಯಮನ ಗೆಟಪ್ ಉಂದುವ ಎಂಕುಲ್ಲ ಪಿಕ್ಚರ್ ತೂತ ಎಂಕುಲ್ಲ ಊರುಡ್ಲ ಯಮನ ಗೆಟಪ್ ಬೇತೆ ಎಂಚತ್ತೆ ಕಿರೀಟ ತೀತೆ ಗದೆಯನ್ನು ಪತ್ತೊಂದು ಎರುತ್ತ ಮಿತ್ತು ಪೋಂದು ಪ್ರೇಮೆ ಯಾಲ ಅವೇ ಗೆಟಪುಡು ಬರಡು ನಿನ್ನಿನಿ ಹಾ. ಪ್ರೋಗ್ರಾಮ್ ಮುರಣ ಇರುವತ್ತೇಳಕ್ಕೆಂದು ಪಂಡೇರು ಹಾ. ಇರುವತ್ತೇಳು ತಾನೆ ಎಡ್ದೋ ಕಂಡೇರು ಕ್ಯಾನ್ಸಲ್ ಆತ ನನ್ನ ನಾಲ್ಕಂದು ಹಾ. ಇರುವತ್ತೇಳಕ್ಕೆ ಬಾಡಿಗೆ ಡ್ರೆಸ್ ಕನತಿತ್ತೆ ಹಾ. ಪಿರ ಕೊರಿಯೆ ಹಾ. ಕೂಡ ನಾಲ್ ತಾರೀಕಿಗೆ ಪೋಯೆ ಹಾ. ಆತನ ಗಾಯ ಪಂಡೆ ಡ್ರೆಸ್ ಬೇತಕ್ಲೆ ಬಾಡಿಗೆ ಪೋತು ನುಂದು ಇನ್ನಿಲ್ಲ ಕ್ಯಾನ್ಸಲ್ ಆತು ಹಾ. ದಾದನ ಆ ದೇವೇರ್ ಕಾತಿ ಎಂಕ್ ನಂಬಿಕೆ ಅಜ್ಜಿ ಮರ್ಲು ಮಾತಾಡರ್ಜಿ. ಯಮನ ಗೆಟಪ್ ಒಂದು ಹತ್ತು ಹಾ. ಯಮನ ಗೆಟಪ್ ಒಂದು ಹತ್ತು ಅಪಗಾಂಡ ಯಮಗ್ ಅವಳು ಕಿರೀಟ ಇತ್ತಿನ ತವು ಉಂಡು ಹಾ. ಯಮನ ಕಿರೀಟ ಉಂಡು ಅವನ್ ಸಂಗತಿ ನಿಮ್ಮಲ್ಲ ದಾಣೆ ಯಾನ್ ಭೂಲೋಕ ಪೋದಿತ್ತೆ ಸಂಚಾರವು ಹಾ. ಸಂಚಾರಕ್ಕೆ ಪೋಂದು ಪುನಗ ಹಾ. ಎನ್ನ ಎರು ಕೊಂಜ ಆನಿಗಂತೀನಿ ಎಂಜ? ಎನ್ನ ಎರು ಕೊಂಜ ಆನಿಗಂತೀನಿ ಹಾ, ಹಾ, ಹಾ. ಎರು ದುಂಬಾರಕೇನುಜಿ ಹಾ. ಬರಿಕ್ ತೂಪೆ ಒಂಜಿ ದ್ವಿಚಕ್ರ ವಾಹನ ಉಂಟುದುನು ಹಾ. ದ್ವಿಚಕ್ರ ವಾಹನ ಏರೊನ್ನಿ ಎನ್ನ ಸಂಚಾರನ ಮುಂದುವರಿಸೆ ಹಾ. ಆ ತನಗ ಎದ್ದುಡು ನೀ ಬೋಲ್ದು ತೊಪ್ಪಿದೆ ಎಲ್ಲಿ ಎಜ್ಜ ಎದ್ದುಡು ನೀ ಬೋಲ್ದು ತೊಪ್ಪಿದೆ ಎಲ್ಲಿ ಆನಿ ಶುಕ್ರವಾರನ they. ಬೋಲ್ದು ಟೆಪ್ಪಿದಾಕುಲ ಆನಿ ಇಪ್ಪುನು ಛೇ! ಆ ತಪ್ಪಿದಾಕ್ಲತ್ತು ಬೊಕ್ಕ. ಆರಕ್ಷಕನಕಲು ಆ ರಕ್ಷಕೆ ಹಾ, ಹಾ, ಹಾ. ಆ ರಕ್ಷಕೆ ಎಂಕ ಕೈ ಬತ್ತಿ ಹಾ. ಕೈ ಬತ್ತು ದೆಪ್ಪೆರ ಬಂಡಿ ಹಾ. ದೆಪ್ಪೆರ ಬಂಡೆ ದೇಯ್ದೋಡು ಒಲ್ತು ದೇಯ್ದೋಡು ಒಲ್ತು ದೆಪ್ಪುಣಿ ಹಾ. ಎಂಡ ಇತ್ತಲತ್ತ ದೆಪ್ಪುಣಿ ಇತ್ತಣ್ಣ ಅಪಗಂಡ ಯಮಕ್ ಇಜ್ಜ ಮಾರ ಎಂಕವು ಇತ್ತ ಗೊತ್ತಾಯ್ನಿ ಯಮಟಜ್ಜಿ ಎಂಡಜ್ಜಿ ಹಾ. ಎಂಡಜ್ಜಿ ಎಂಚಿನ ನಿಂಡೆಚ್ಚಿ ಎಂಡಜ್ಜಿ ದಾದಾ ಹಾ? ದಾದಾ ಅವೇ ದಾದಾ ದಿಯಾ ಪರವಾನಿಗೆ ಮಾರ ಪರವಾನಿಗೆ ಅವೇ ಎಲ್ ಎಲ್ ಆರ್ ಅವೇ ಎಂ ಎಲ್ ಆರ್ ಹತ್ತು ಎಂ ಎಲ್ ಆರ್ ಹತ್ತು ಎಂ ಸಿ ಲೈಸೆನ್ಸ್ ಲೈಸೆನ್ಸ್ ಇಜ್ಜಿ ಬಂಡೆ ಕೂಡ ಎಂಡ ರುಂಡ ಕವಚ ಇಜ್ಜಿ ಬಂದ ಎಂಕ್ ದಂಡ ಬಾಡಿ ರುಂಡ ಕವಚ ಇಜ್ಜಿ ಬಂದ ದಂಡ ಬಾಡಿ ದಾದ ಮಲ್ತೆ ಎನ್ನ ಕಿರೀಟಂದೆತ್ತದ ಆಗ ಕೊರಿಯ ಪೊಲೀಸ್ ತಾಯನ ರುಂಡ ಕಾಚನ ಪಾಡ್ದಿ ಎನ್ನ ಸಂಚಾರನ ಮುಂದುವರಿಸಿದೆ. ಅಪಗಂಡ ಪೊಲೀಸ್ ತಾಯನ ಕಾಚೋನು ಪಾಡ್ದಿ ಇದು ಬತ್ತಿನ ಎಂಚಿನ ಪೊಲೀಸ್ ತಾಯನ ರುಂಡ ಕವಚ ಬಂಡ ರುಂಡ ಕವಚ ಬಂಡ ದಾದ ರುಂಡ ಕವಚ ಬಂಡ ಹೆಲ್ಮೆಟ್ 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 ಇತ್ತ ಇತ್ತ ಭೂಲೋಕೊಡು ಭೂಲೋಕೊಡು ಜವನಿಯರ ದಾದ ಮಲ್ಪೇರು ದಾದ ಮಲ್ಪೇರು ಹೆಲ್ಮೆಟ್ ಪಾಡ್ನ ಕಡ್ಡಾಯ ಅಂದು ಗೊತ್ತಿತ್ತದಲ್ಲ ಖಾಲಿ ಕೈಟೇ ಪತ್ವೇರು ದಾದಿನ್ ದಾದಿನ್ ರೂಲ್ಸ್ ಬ್ರೇಕ್ ಮಲ್ಪೇರು ಬಲ್ಲಿ ಅಪ್ಪಲ ಕೈಟ್ ಪತ್ವೇರು ಅವು ಮಂಡ್ಯಗ ಪಾಡ್ನ ಅವು ದಾಯಿಗ ಪಾಡದು ನಮ್ಮ ನಾವು ಒರಿಪ್ಪವನಂಚಿನ ವಸ್ತು ಐನ ಏಪಲ ತರೆಕೇ ಪಾಡೋಡು. ಎಂಚಿನ ಅವಸ್ಥೆ ಮಾರ ಆತು ಬೆಳೆ ಬಾಳುನ ಇರ್ನ ಕಿರೀಟೋನು ಕೊಡ್ದು ಖಾಲಿ ಆಯನ ರುಂಡ ಕವಚೋನು ಪತ್ತೊಂಬತ್ತಿನ ಇದು ಅಲ್ಲಜ್ಜಿ ಯಾನ್ ಯಮೆ ನಂಬು ಏರ್ಲ ತೂತನಕ್ಲಿಜ್ಜಾರು ಯಮೆ ಎಂಚ ಬಂದು ಏರ್ಲ ತೂತನಕ್ಲಿಜ್ಜಾರು ಇಂದು ಯಮನ ನಿಜವಾಯಿನ ಗೆಟಪ್ ಯಾನ್ ನಂಬುಜಿ ಯಾನ್ ನಂಬುಜಿ ಯಾನ್ ನಂಬುಜಿ ಯಾನ್ ನಂಬುಜಿ ಎಂಕ್ ನಂಬಿಕೆ ಬೈಚಿ ಎಂಕ್ ನಂಬಿಕೆ ಬೈಚಿ ಎಂಕ್ ನಂಬಿಕೆ ನಂಬಿಕೆ ದಾದ ಎಂಕ್ ನಂಬಿಕೆ ಇದೇ ಗೊಂತ ಪಾಡು ಇದೇ ಗೊಂತ ಪಾಡು ಎಂಜಿನ ಎಂಕಲ ಸೆಕೆ ಕಂಡ ಬಟ್ಟೆ ತಡೆಯಾರ ಆಪುಚಿ ಪೌಡ್ರ್ ಅತ್ತ ಪಾಡು ನೈಸಿಲ್ ಪೌಡರ್ ಪಾಡ್ನ ಮಾರ ಯಮ ಯಮ ಅಂದ ಈ ಇಂಚನೆ ಮಲ್ತಂದ ಎನ್ನ ಮೂಜಿನೆ ಕಣ್ಣನ್ನು ಓಪನ್ ಮನ್ಪೋಯಾನೆ. ಪ್ರಭು ಇರ್ನ ಡೈಲಾಗ್ ರತ್ತಿಂಗಿ ಅವು ಇರ್ನಾಥ ಡೈಲಾಗ್ ಈಶ್ವರನ ಡೈಲಾಗ್ ಮೂಜಿನ ಕಣ್ಣು ಈಶ್ವರನ ಗತಿ ಓ ಮಾರಿ ಮೂಜಿನ ಕಣ್ಣು ಆಗ ಗೊತ್ತುಲ್ಲ ಮಾರಿ ಇವರು ಮಣಿಪದ ಮಾರ ಎಂಚಿನ ಎಮೆ ಮಾರ ಎಂಚಿನ ಎಮೆ ನಿನ್ನ ಮುಂಡೋಡೆಂಜಿನ ರಿಕ್ಷಾ ಪಾಸ್ ಆತಿನ ಬೊಕ ನಾಮ ಬೈದು ಎರಡ ಬಾತಿರುವ ಎಮೆ ಎಮೆ ಎಂದು ಪನ್ಪತ್ತ ಎನರ್ದು ದುಂಬು ಇಡೆ ಬೈದಿರತ್ತ ಎನರ್ದು ದುಂಬು ಬೈದಿ ತೈದಿನ ಹಾಕ್ಲೇನೆ ಎಂಕು ತೂವೋಡು ಅಂಚಪುರ ತೂಯರಾಪುಜಿ ಅಂಚಪುರ ಸೈತನಕ್ಲೇನ್ ತೂಯರಾಪುಜಿ ಅಕಲ ದೇವಾತ್ಮ ಯಾನು ಪರಮಾತ್ಮ ಈ ದುಷ್ಟಾತ್ಮ ಈ ಪ್ರೇತಾತ್ಮ ಬರಿಕು ಮರಲೆಲ್ಲ ಮಾತೇರು ಎಂಕಾಪುಜವು ಎಂಕಾಪುಜಿ ಎಂಕು ಪಾತೆರೋಡು ಬಂಡ ಪಾತೆರೋಡು ಸರಿ ನಿನ್ನ ಪಾತೆರ್ಪಗ ನಿಕ್ಕಿತ್ತ ಏಡ ಪಾತೆರೋಡು ಎಂಕಿತ್ತೆ ರಾಜ್ಕುಮಾರ್ ಅನ್ನಡ ಪಾತೆರೋಡು ರಾಜ್ಕುಮಾರ್ ಒಳ್ಳೆ ಅಣ್ಣ ಇನ್ನೊಂದು ಬಾರಿ ಮಲ್ಲೊಂದು ಪ್ಯಾನ್ ಬೈದು ಪಾತೆರಡಿಗೆ ಪಾತೆರ್ಲೆ ರಾಜಣ್ಣ ಹಲೋ ಹಲೋ ರಾಜಣ್ಣ ಯಾರೇ ಪಾತೆರ್ರು ಏರಪ್ಪ ಪಾತೆರ್ರು ಯಾನಿಯ ರೆಡ್ಡಿ ಏನು ರೆಡ್ಡಿ ಅಂತ ಜಾಯ್ಜೆಕ್ ಯಾನ್ ಉಮೇಶ್ ರೆಡ್ಡಿ ಅಮ್ಮ ಜಾಯ್ಜರಿ ಉಮೇಶ್ ರೆಡ್ಡಿ ಅವ್ ಏತೋ ಪೊಂಡುಲ್ಲ ಬಾಳ ಆಳ್ ಬರ್ತಿದ್ರ ಉಮೇಶ್ ರೆಡ್ಡಿ ಕಾಬುಕ್ಕೆ ಆಹಾ ಯಮ ಧರ್ಮರಾಜ ಎಂಕ್ ಮೂಲ ಎಡ್ಡೆ ಪೋಸ್ಟ್ ಕೊಡ್ತಿತ್ತಾರೆ ನನ್ನ 2 ಕಿಲೋಮೀಟರ್ ದೂರ ಹೊಡ್ಕೊಂಡ ಎಡ್ಡೆ ಎತ್ತರಿ ಹೌದೇ ಹೌದೇ ಹೌದಾಯ್ ಪಂಡ ಎಂಕೊಂಚೂರು ಬಂಗಂಡು ಎಂಜಿನಿ ಇದಕ್ಕೆ ಪ್ರಾಯತ್ನತೆ ಇರೆಂದಾದ ಮಲ್ಪುಣು ಮಾರ ಇತ್ತೆಲ್ಲ ನಂಬ್ಯಾರ ಇತ್ತೆಲ್ಲ ನಂಬ್ಯಾರ ಯಾ ನಮ್ಮದಜ್ಜಿ ಎಂಕ್ ಎಂಕ್ ಮೆರಡ ಬಾತಿರೋಡು ಪ್ರಭಾಕರನಡ ಬಾತಿರೋಡು ಪ್ರಭಾಕರನಡ ಬಾತಿರೋಡು ಪ್ರಭಾಕರನ ಕಾಲ್ ತಾಗಲ್ಲ ತಾಗಲ್ಲ ಪಿ ಒತ್ತು ಪಿ ಒತ್ತು ಪಿ ಒತ್ತು ಏಸಿಗೆ ಅಪ್ಜಿ ಪಿ ಅಕ್ಷರ ಒತ್ತು ಮಾರ ಪಿ ಅಕ್ಷರ ಒತ್ತು ಪ್ರಭಾಕರಣ್ಣ ನೇ ಎರಡು ಪಾತೆರಡು ಪ್ರಭಾಕರಣ್ಣ ఆ ఎన్నోలా దొంగ ఎన్నో చేస్తున్నది ఏ ఎంచిన మారే ఏం చేస్తున్నది ఎక్కడున్నారు నా ప్రభాకరన్ చేస్తున్నది అవి ఏరు మారే ప్రభాకర్ రెడ్డి వా ప్రభాకర్ ಅವನು ಈರ್ನ ಸಂಬಂಧ ಆಯ್ತು ಪೋಯ್ನ ಯಾನ್ ಆ ಪ್ರಭಾಕರನ್ ಬನ್ನತ್ಯ ಯಾನ್ ಟೈಗರ್ ಪ್ರಭಾಕರನ್ ಬನ್ಯಾನ್ ಟೈಗರ್ ಪ್ರಭಾಕರ್ ಮಾರ ನಂಬೋಡ ತಾನು ಯಮಲೋಕ ಏ ಟೈಗರ್ ಪ್ರಭಾಕರಣ್ಣ ಪ್ರಭಾಕರ್ ಒಂದು ಬಾರಿ ಮಲ್ಲ ಅಭಿಮಾನಿ ಬೈದೆ ಪಾತೆ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಪಾತೆರು ರೆಡ್ಡಿ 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 ಪಾತೆರು ರೆಡ್ಡಿ ಹೇಗಿದ್ಯಪ್ಪ ರೆಡ್ಡಿ ಭೂಮಿಡು ಮಲ್ತಿದ್ದಿನ ಯಾವಂದನೆಕ್ಕೂ ಕೂಡ ಯಮಲೋಕ ಬೈದಾನ ಎಂಗಿನ ಮಾರ ಎಂಕೆಂಜ ಮೊಕುಲು ಮಾತ ಸೇರ್ದು ಯಾವಾರ್ಡು ಕೊರ್ಪಿನ ಆಯ್ತು ಪೋಯ್ ನಕುಲು ಇತ್ತಲ್ಲ ಯಮಲೋಕ ನಂಬಿಯತ್ತ ನಂಬಿಕೆ ಜಂಕ್ ಎಂಕ್ ಕುಡೋರ್ಯಾಡ ಬಾತಿರು ಏರ್ದ ಮಾರ ಎಂಕ್ ಯಡಿಯೂರಪ್ಪಡ ಬಾತಿರೋಡು ಮಾರ ಎಂಕ್ ಯಡಿಯೂರಪ್ಪ ಜುವಡುಲ್ಲೇರು ಮಾರ ಆರ್ ಜುವಡುಲ್ಲೇರು ಜುವಡುಲ್ಲೇರ ಸೈದೇರ್ ಎಂಕ್ ಆಗತ್ತೆಜ್ಜಿ ಎಂಕ್ ಯಡಿಯೂರಪ್ಪಡ ಬಾತಿರು ದಾದ ಮಲ್ಪುನಿ ಉಲ್ಲೆರ ಲೈನ್ ಉಲ್ಲೆರ ತಿಕ್ಕುವ ಈ ಒಂಜಿ ಕೆಲಸ ಅನ್ಬು ಆ ರಿಕ್ಷಾ ಒಂಚೂರು ಅಂಚಿ ಮಂಚು ಫೋನ್ ವಾ ರಿಕ್ಷಾ ನೀ ಅಲ್ಲ ಅಂತ ರಿಕ್ಷಾ ಅವು ಸೆಟ್ಲೈಟ್ ಯಡಿಯೂರಪ್ಪರೇ ಇನ್ನೊಂದು ಬಾರಿ ಮಲ್ಲ ಫ್ಯಾನ್ ಬೈತಾರೆ ಪಾತಿರ್ಲಿ ಯಡಿಯೂರಪ್ಪರೇ ನಮಸ್ಕಾರ ನಮಸ್ಕಾರ ಯಾನಿಯ ರೆಡ್ಡಿ ನಮಸ್ಕಾರ ರೆಡ್ಡಿ ಏ ರೆಡ್ಡಿ ಓಲ ಬಾರೆ ಯಾನ್ ಉಳ ಇಲ್ಲ ಏ ಬಾಯ್ ಬಿನಿ ಬಿಡಿಯಾರ ಎಂಚ ಬಾಯ್ ಬಿನಿ ಬಿಡಿಯಾರ ಇರುವ ರೆಡ್ಡಿಡ ಪಾತಿರ್ನು ಮಾರಾವೋ ಉಮೇಶ್ ರೆಡ್ಡಿ ಬಚ್ಚೋ ಬದಿಕೆ ರೆಡ್ಡಿ ದಾಣ ಬಕ್ಕ ಮೇರೆ ಯಡಿಯೂರಪ್ಪರ ಎಂಚಿ ಮಿನಿ ಬರ್ಪಿನ ಅಂದಾಜುಂಡ ಇಚ್ಚೆ ಸದ್ಯಕ್ಕೆ ಬರ್ಪಿನ ಅಂದಾಜು ಇಚ್ಚೆ ಮುಲು ಮುಪ್ಪೈ ಸೈಡ್ ಆತ್ರ ಮುಪ್ಪೈ ಸೈಡ್ ಏಕಲ್ಲ ಪಾಠದಲ್ಲೇ ಬಚ್ಚರು ಬಚ್ಚ ಬಚ್ಚ ಉಂಟು ಸದ್ಯಕ್ಕೆ ಬರ್ಪಲಕ್ಕ ಹೆಜ್ಜಿ ಬಾಯ್ಡು ಸಿದ್ದು ಮಾಡೋದು ಅಗ್ಗಂದಿಲ್ಲ ಫೋರ್ ಗಂಟೆ ಬರ್ಪು ನಮಸ್ಕಾರ ಈ ಸರ್ತಿ ನಮ್ಮ ಬರುವ ಆರು ಕಟ್ಟು ಹೌದಾನೆ ಕಟ್ಟಾಯಿನಿ ಅವಳ ಆರ್ಲ ಕಟ್ಟು ಮಂತೀನಿ ನಾನು ನಂಬರ್ ಹತ್ತ ನಾನು ನಂಬರ್ ಹತ್ತ ಮಮ್ಮಿ ಕಜ್ಜಿ ಯಮ್ಮೆ ಯಮ್ಮೆ ರೆಡ್ಡಿ ಉಮೇಶ್ ರೆಡ್ಡಿ ಕೈತಲ್ ಬತ್ತಂಡ ಜಾರವೆ ನಿನ್ನ ಚಡ್ಡಿ ಚಿತ್ರಗುಪ್ತ ಪ್ರಭು ಈ ದುಷ್ಟ ದಾದ ಮಲ್ತದೆ ಬಂದು ಹೆಂಗ್ ಕೊಂಚೂರು ಪನಿಗೆ ಸರಿ ಪ್ರಭು ಅವು ನಿನ್ನ ಪಾಪ ಕರ್ಮನು ಓದುನಿ ಎಂಕದಾಲ ತೋಜ್ಜಿ ಮಾರೆ ಎಂಕದಾಲ ತೋಜ್ಜಿ ಅವು ನಿನ್ನಂಚಿಂದ ದುಷ್ಟರ್ನ ಕಣ್ಣಿಗೆ ತೋಜಮ್ಮ ಅವು ಆವ ಓ ಓ ಮಾರಿ ದಾದ ಅನ್ಪುಣಿ ಯಾನ್ ರಂಬೆಗೆ ಕಿಸ್ಕೋರಿನಿ ರಂಬೆಗೆ ಕಿಸ್ಕೋರಿನಿ ಓಳು ರಂಬೆ ತೋಜಲ್ ಅವು ನಿನ್ನಂಚಿತ್ತಿನ ಎಡ್ಡೆಂಚಿನ ಕಣ್ಣಿಗೆ ತೋಜ್ಜಿ ಎನ್ನಂಚಿನ ಪಾಪದಾನ ಕಣ್ಣಿಗೆ ಮಾತ್ರ ತೋಜಿ ಏಳಣಮ ಏಳಣಮ ನಿಖಲ್ನ ಚಿತ್ರಗುಪ್ತ ದಾದ ಮಲ್ತದೆ ಪನಿಗೆ ಪ್ರಭು ಬೆ ಮಂತಿನ ಕರ್ಮ ಆತನ ಈತ I wow ನಾಲಾಡಿಂದ ಪನ್ಪುನು ಪ್ರಭು ಪ್ರಭು ಬೆ ಒಂಜಿ ಪೊಂಜೋಕ್ಲಿನ ಬಾಲನ ಬುರ್ತಿಜೆ ಒಂಜೇ ಒಂಜಿ ಆಣು ಪೊಣ್ಣಂದು ಪನಂತೆ ಸೆಕ್ಸ್ ಮಂತಿದೆ ಪ್ರಭು ಇಂಚಿತ ವ್ಯಕ್ತಿನ ದಿಯರ ಬಲ್ಲಿ ಪ್ರಭು ಇಂಚಿತ ದುಷ್ಟ ಅವಿ ಇಂಚಿನ ಎಮೋಷನಲ್ ಮ್ಯೂಸಿಕ್ ಅವು ಆಯ್ ಪಾಡ್ಯರ ಮರತ್ತದೆ ಇತ್ತ ಇತ್ತ ನಿಮ್ಮೇನು ಕೊನದು ಬೆಚ್ಚ ಎಣ್ಣೆಗೆ ಪಾಡು ಪ್ರಭು ಒಂಜಿ 500 ರೂಪಾಯಿ ತಿರ್ಗಾಲಿ ಅಲ್ಲಿ ಎಣ್ಣೆ ಖಾಲಿ ಆತಿದ್ದ ಈ ಸರ ನಡಕಡ ಪಂತ ತಾರ ಕಣವೇರು ಓ ದಾದ ತೂಪರು ಹೋಯ್ತು ಪಾಡ್ಲೆ ಇತ್ತ ಏ ದಾದ ತೂಪ ಮಾರ ಕೊಲು ಮಾರ ನಿಕ್ಕುಲಿ ನಾನು ವೈತಂ ಬೋರ್ಡ್ ಇಚ್ಚಿಮೆ ಯಾನೇ ಬರ್ಪೆ ಉಲ ಏತ್ ಜನ ಉಳ್ಳೇರು ನಾಲ್ ಜನ ನಾಲ್ ಜನ ನಂಗೆ ಏತ್ಲ ಯಾವ ಎಂಚೆಂಚಿನೇನು ಪೂರ ಕಣಪ್ಪ ಮಾರ ಎಂಚೆಂಚಿನೇನು ಪೂರ ಕಣಪ್ಪು ಯಾನೆತ್ತ ಚೇ ಆಣ್ ಮಲ್ಲಜಿ ನನ್ನ ಏರುಲ್ಲೇರು ಬೇತೆ ಏರುಲ್ಲೇರು ಪ್ರಭು ಇಂಬೆಲ್ಲ ಒಂಜಿ ಅಂಚನೆ ಭೂಮಿಡು ಧರ್ಮದ ಪುದರ್ಡು ಅವೇತೋ ಜನಕ್ಕೆಲ್ಲ ಲೈಫ್ ನಾಲ್ಮಂತಿನಿ ಆ ಏರ್ ಗೊತ್ತುಂಡೆ ಇಂದುದಾನೆ ನಿಮ್ಮ ಮಾತ ಇಂಚಿನಕ್ಲೆ ಬರ್ಪುನಿ ಅವಿತ ಅಕ್ಲನೆ ಸೀಸನ್ ಪ್ರಭು ವರ್ಣಂಜನ ಬತ್ತಿಲ್ಲತ ದೇವಿ ಶ್ರೀ ಬಂದು ಅಕ್ಲನೆ ಸೀಸನ್ ಬರಡಿ ಅಖಂಡ ಕೋಟಿ ಚಾರ್ಮಾಡಿ ಘಾಟಿ ದಾದನಿಕಲ್ಲ ಲೂಟಿ ಹೌದಾನೆ ದಾಲ ತೋಜಿ ಮೂಲ ಬ್ಯೂಟಿ ದಾದಯ ನಾನು ಭೂಲೋಕನ ಈ ಸೈದ ಈ ಸೈದ ಬಾಕಮೋಲ್ ನೀನ್ ನಮ್ಮೆಪ್ಪುನ ಅಂಚತ್ಯ ಈ ಸೈದ ಇಂದು ಯಮಲೋಕ ಇಂದು ಯಮಲೋಕ ನಿಕ್ಕಿದ ಪಂಡಾರ್ತ ಪೂಜೆಯ ಪಂಡಾರ್ತ ಪೂಜಾ ಹೊರ ಬನ್ಪುನಿ ರಡ್ ಸರಿ ಬನ್ಪುನಿ ಯಮೇರು ಯಾನತ್ತ ಪೊಕದಾನೆ ಆನೆ ಆರ ಪಂಡೇರೆ ನಿಕ್ಕ ಕಮ್ಮಿ ಉಂಡು ಒಂದು ಪಂಡೇರೆ ಇತ್ತ ಈಯೇ ಬಾತೇರ್ನ ಎಂಗ್ಲೇ ಬಾತೇರ ರಜ್ಜ ಮಣಿಪೆರ ಬಲ್ಲಿ ಮಣಿಪೆರ ಬಲ್ಲಿ ಯಮ್ಮೆ ಶಾಂತಿ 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 ಜೋಕುಲೆ ನಿಕಲ್ನ ಮೋಣಿ ತುನಗ ಉಗ್ರ ರೂಪಡ್ ನಿಕಲ್ ಕೊದ್ದೊಂದುಲ್ಲರು ಎಂಡ ರಡ್ಡಿ ನಮತ ಶಾಂತಿ ಉಂಡು ಒಂಜಿ ಮನಃಶಾಂತಿ ಬೊಕ್ಕೊಂಜಿ ಡಿಸ್ಕೋ ಶಾಂತಿ ಚಕ್ಕೆ ದಾದೇವು ಆ ನಿಕ್ಕುಲ್ ತೀರೋದಿನ ಆ ಶಾಂತಿ ಅತ್ತು ಮನಃಶಾಂತಿ ನಮ್ಮ ಉಡಲ್ಗೆ ಇಂಬು ಕೊರ್ಪುಂಡು ಡಿಸ್ಕೋ ಶಾಂತಿ ನಮ್ಮ ಕಣ್ಣಿಗೆ ಸಂಪು ಕೊರ್ಪುಂಡು ನರನಾಡಿಲೆಗೆ ಸಂಪು ಕೊರ್ಪುಂಡು ನಿಕಲ್ನ ಅನುಮತಿ ದೊತ್ತೊನ್ನ ಚೈತನ್ಯ ಕಲಾವಿದರು ಕುಡ್ಲ ಅಂಚತ್ ನಿಕಲ್ ಅನುಭೂತಿ ದೊತ್ತೊಂದು ನಿಕ್ಲೆ ಜ್ಞಾನ ಬೋಡ್ತನ ಅಯ್ಯೋ ಆಸನ ಕಲ್ಪ ಶಾಂತಿ ಕಲ್ಪ ಸರಿ ರೆಡಿ ಇಲ್ಲರತ್ತ ದಾದವು ಅವು ಡಿಸ್ಕೋ ಶಾಂತಿ ಡಿಸ್ಕೋ ಶಾಂತಿ ನು ಸಿಲ್ಕ್ ಸ್ಮಿತ ದಾದ ಎಡ್ಡೆ ಪುಂಡಿ ಪ್ರಭು ಅಂದು ಎಂಜಿನ ಅವು ಮುದ್ರಾಸನ ಕಲ್ಪಾಯಿನ ಆಯಂಜಿ ಸರಿತೆ ಆಲ್ ಹಾಲ್ ಮಲ್ತ ಓಲು ನಿನ್ನ ಮಠ ಓಲು ಎನ್ನ ಮಠ ಶ್ರೀ ಕ್ಷೇತ್ರ ಗಂಜಿ ಮಠ ಎನ್ನ ಗಂಜಿ ಮಠಟ್ ಯಾನ ಅವಳು ವಿಶ್ರಾಂತಿ ತಂಡ್ರೆ ಪೋಪೆ ಬೊಕ್ಕೆ ಎನ್ನ ಆಶ್ರಮಪ್ಪನು ಶ್ರೀ ಕ್ಷೇತ್ರ ಎಡಪದ ಉಲ್ಲಾಸ್ ಬರ್ಮ ಅವಳ ಆಶ್ರಮ ಅವಳು ಯಾನ್ ಕಾಂಡೆ ಎನ್ಮರ್ ಹಿಡ್ದು ರಾತ್ರಿ ಮುಟ್ಟ ಕೊರ್ಪೆ ನಿಕ್ಲೆಗ್ ತೀರ್ಥ ಸರಿ ಸರಿ ಇಂದು ಮೇ ದಾದ ಮಲ್ದೆ ಏರುಂದು ಎಂಕಲ್ ಯಮಧರ್ಮ ಯಮಧರ್ಮರಾಯರು ಯಮಧರ್ಮ ಚಿತ್ರಗುಪ್ತೆ ಚಿತ್ರಗುಪ್ತೆ ಎಂಕ್ ನಂಬಿಕೆ I can't believe ಯಾನ್ ಎನ್ನ ಎನ್ನ ದಿವ್ಯ ದೃಷ್ಟಿ ಇಡ್ತೋಪೆ ಎಕ್ಸ್ಕ್ಯೂಸ್ ಮೀ ಎಂಕ ತೋಜುನ ಆಯಗತ್ತ ಓ ತೋಜಿನ ಆತ ಬ ಕಮೆಂತಾರತ ಒಡೆ ತೋಜುನ್ ಸರಿ let's come to the point of the serious point. Excuse me. Yes. ಇರಿಗೆ ಒಂದು ಚಾಂಗ್ಲ ಗೊತ್ತು ಯಾನ್ ತುಂಬ ಬಾಂಗ್ಲೋಡಿತ್ತೆ ಮರ್ಲಲ್ಲಕ ಬಾತರವಲ್ಲಿ ಮರ್ಲಲ್ಲಕ ಬಾತರವಲ್ಲಿ ಯಾನ್ ಯಮೆ ಯಮೆ ಅಂದಪ್ಪ ಇದೆ ಇದೆ ಇರಿ ಯಮೆ ಸರಿ ಹೊರ ಪುಗೆ ಚಕ್ ಮನ್ಪಾಲಿ ಮಲ್ಲಜ್ಜಿ ಮೇ ದಾದ ಪಾಪ ಪುಟ್ಟೆ ದಾದ ಮಂತೆ ದಾದ ಮಂತದೆ ಪನು ಪ್ರಭು ಮೇಲಂಚನೆ ಪ್ರಭು ಧರ್ಮದ ಪುದರ್ಡು ಅವೇತೋ ಸಂಸಾರ ಹಾಳ್ಮಂತದೆ ಅವೇತೋ ಜನಕ್ಲೆನ ತನ್ನ ಸೇರಕ್ಕೆ ಸೇರ್ಪಾದು ಅವೇತೋ ಜನಕ್ಲೆನ ಹಾಳ್ಮಂತು ಲಗಡಬೇಕು ಅಂದ ದುಷ್ಟ ದಾದ ತೂಪರು ಇಂಬಿಯನ ಕೊನದು ಕೈ ಕಾರು ಕಟ್ಟದು ಮೂಜಿ ಸರ್ತಿ ಮುರ್ಕದ ದೆಪ್ಪಲೆ ಸರಿ ಪ್ರಭು ಮೂಲ ಕೆದುಂಡ ಅಂದೆ ಎಂಕೆಲ್ಲ ಮಸ್ತ್ ಶೆಕೆ ಆಪುಂಡಪ್ಪ ಓಂಡು ಅಲ್ಲ ಓ ಅವಳು ಅವಳುಂಡ ನಾನು ಅವರ ಪುಗೆ ಚೆಕ್ ಮಂತದ್ದು ಸ್ಟಿಕ್ಕರ್ ಅಂಟಲ್ಲವೇ ಚಿತ್ರಗುಪ್ತ ನನ್ನ ಏರ್ ಮಾತ ಬರ್ರ ಬಾಕಿ ಇಲ್ಲ ರೀ ಕೆಲವು ಜನ ಬರ್ರ ಬಾಕಿ ಪಾಪೈ ಆಯ್ ಕೆದು ಕುಂದು ನಾವು ಬೆಚ್ಚ ಎನ್ನದ ಕೆದು ಆಣ್ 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 ನನ್ನ ಏರ್ ಮಾತ ಬರ್ರ ಬಾಕಿ ಪ್ರಭು ನನ್ನ ಏರ್ ಪೂರ ಬರ್ರ ಬಾಕಿ ಬಂಡ ಇದೇ ಮಾತಾಡು ಕಾಪಿಕಾಡ್ ಕೊಡಿಯಲ್ ಬೈಲ್ ಪಡೀಲ್ ವಾಮಂಜೂರ್ ವಾಣಿಬೆಟ್ಟು ಬೈಲೂರು ಬೋಳಾರ್ ಮಂದರ ಬಂದಲೆ ಬೀಸರೋಡು ಕುಪ್ಪಳ್ಳಿ ಕಣ್ಣೂರು ಬೋಳಾರ್ ಮೂಳೂರು ಧರ್ಮನಗರ ಅಟ್ಟಪಾಡಿ ಕೈಕಂಬ ಪಿಲಾರ್ ಸಾಣೂರು ಶಿರುವ ಉರುವ ಉಂಟು ಕಡೆಮುಟ್ಟ ಬರುವ ಬರು ಇದು ಬುಡ್ನ ಬರು ಆಣ್ ಆಣ್ ಓದು ಪಾಲಿಮಾರ್ ನಂದಿಗುಡ್ಡೆ ನೆಲ್ಲಿಗುಡ್ಡೆ ಮೇಜಾರ್ ಗಂಜಿಮಠ ಉಂತಲ್ಲ ಉಂತಲ್ಲ ಒಂತ ಫಾಸ್ಟ್ ಪನಿಯರ್ ಆಪ್ಜ ಫಾಸ್ಟ್ ಬಂಡ್ರೆ ಆಪು ಐಕ ಮಾರ್ಕ ಮೇನಿಲೆ ತೊಂಬ ಆಯನ ದಾಯೋಡು ಮರ ಆಯನ ದಾಯೋಡು ನಿಕ್ಲೆಗ ಪಂಡದ ನಿಕ್ಲೆಗ ಅಂತ ಪಣವ ಮಲ್ಪೆರ ಆಪುಜ ಪಣವು ಖಾಲಿ ಅಂಚ ಪನ್ನೆಟ್ ಮನ್ಪುನತ್ತು ತಿರ್ತುಪಾಡ್ನೇನು ಮಿತ್ತಿ ತಿಂಗಳ ಪಣವು ತಿಕ್ಕೊಂಡು ಆಣ್ ಮಲ್ಲಜ್ಜಿ ದುಂಬು ಓದು ಪಾಲಿಮಾರ್ ನಂದಿಗುಡ್ಡೆ ನೆಲ್ಲಿಗುಡ್ಡೆ ಮಿಜಾರ್ ಗಂಜಿಮಠ ಸರವಾಡಿ ಸತ್ಯನಗರ ಮಾರ್ಕಮೆ ವಿಜಯವಿನಾಥ್ ವಿಠಲ್ ಶೆಟ್ಟಿ ಶಿವಶರಣ ಶೆಟ್ಟಿ ಹೌದಾನೆ ರಡ್ಡು ಪುದಾರು ಹೌದಾನೆ ರಡ್ಡು ಪುದಾರು ಪ್ರಭು నువ్వు పూరా ಈತ್ತಿ ಜನಕಲ ಪುದರ್ ಪೂರ ಭೂಲೋಕಡು ಪುನ ಮಲ್ಲ ಮಲ್ಲ ನಟರ್ನಕಲ ಪುದರ್ ಕಲಾವಿದರ್ನ ಕಲಾವಿದರ್ನ ಪುದರ್ ಅಂದೆ ಅಕಲ ಮಾತೆರ್ಲ ಅಕಲ ಪುದರ್ ತೆಗ್ದು ಅಕಲ ಊರ್ದ ಪುದರ್ ಸೇರ್ಪಾದೇರಿ ಅಂದ ಅವ್ವೇ ಯಾನಿಕೆ ನೀ ಇಂದು ರಡ್ಡು ಪುದರ್ ದಾನೆ ಖಾಲಿ ಪುದರೇ ಬರೊಂದುಂಡು ವಿಜಯನಾಥ್ ವಿಠಲ್ ಶೆಟ್ಟಿಲ ಶಿವಶರಣ್ ಶೆಟ್ಟಿಲ ಕಲಾವಿದರತ್ತು ಅವೇತೋ ಜನಕಲ ಇನ್ನು ಕ್ರಿಯೇಟ್ ಮಂತಿನ ಕಿಂಗ್ ಮೇಕರ್ ನಕಲು ಪ್ರಭು ಮುಕುಲು ಭೂಮಿಡು ಅವೇತೋ ಜನಕಲ್ನ ಪ್ರತಿಭೆಯನ್ನು ಎತ್ತಿ ತೋರಿಸಿನ ಇಂಜಿ ಭಾರಿ ಮಲ್ಲ ಅಮರ್ ಬೊಳ್ಳಿಲು ಬಲೆ ಚಿತ್ರಗುಪ್ತ ಬಲೆ ಇನಿ ಅಕಲ್ ನಂಚಿನ ಜನಕುಲು ಭೂಲೋಕಡು ನನಾತ್ ಜನ ಬೋಡು ಅವಳು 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 ಇತ್ತು ನಂಚಿನ ಪ್ರತಿಭೆಯನ್ನು ತಜಿಪೇರ ಅವಕಾಶ ತಿಕ್ಕಂದ ನಂಚಿನ ಅವೇತೋ ಕಲಾವಿದರಿಗೆ ಅಕಲ ದಾರಿ ದೀಪಾವಡು ಅಕಲ ಅಮರರಾದ ಭೂಲೋಕಡೆ ಉಪ್ಪಡು ಅಕಲ ನಾಜಿನಾಥ್ ಬೇಗಲ ತಂದು ಬರೋಡ್ತಿರೆಗೆ ಸತ್ಯದ ಪಾತ್ರ ಅಂಚನೆ ಅವಡು ದಾದನೆ ದಾದನೆ ಅಂದೆ ಉಲ್ಲೇರಿ ಅಂದ ಛೇ ಓ ದೇವರೇ ಪ್ರಭು ದಾದ ದಾದ ಅಂದ್ ಪನ್ಪುನು ಪ್ರಭು ದಾದ ವಾ ನಾಲೇಡಿ ಪಂಪುನು ಪ್ರಭು ದಾದ ಅಂದೆ ಹೌಲು ಚಿತ್ರಗುಪ್ತ ಈ ದುಸ್ತನ ಬೆಚ್ಚ ಎಣ್ಣೆಗೆ ಪಾಡ್ರ ಬಂತಿನತ್ತ ಈರು ಪಂತಿನಂದು ಪ್ರಭು ಬಕದಾನೆ ಮೂಲು ಎಣ್ಣೆ ಬೆಚ್ಚೋಡಣ ದಾದ ಮನ್ಪೊಡು ಪ್ರಭು ಎಣ್ಣೆ ಬೆಚ್ಚೋಡಣ ಬಗ್ಗದ ದಿಕ್ಕೆಲ್ಗೆ ಸೂಮಲ್ ಪೊಡು ಅಂದು ಪ್ರಭು ಬಗ್ಗದ ದಿಕ್ಕೆಲ್ಗೆ ಸೂಮನ್ ಪೆರ್ಲ ಬುಡ್ಪು ಜೆಂಬೆ What a comedy! ತೆಲಿಪಾಲೆ ಬಂಜಿ ನಿಲಿಕ್ ತೆಲಿಪುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ. What comedy. ಬಂದುಲ ಚೈತನ್ಯ ಕಲಾವಿದರನ ಕುಸಲ್ದ ಚಾತುರ್ಪುಣತುಯ ಇತ್ತ ತೀರ್ಪುಗಾರರ ತೀರ್ಪುಗೆ ನಂಚಿತನ ಪೊರ್ತು ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರ್. ಓವರ್ ಆಲ್ ಪನ್ಪಿನ it was an average performance. Concept ಪಂಡ ಪರ ಕಾನ್ಸೆಪ್ಟ್ ಈ ಚಿತ್ರಗುಪ್ತ ಯಮನ ಯಮರಾಜನ ಅವು ಸುಮಾರು ಜನ ಮಂತದ್ದು ಟ್ರೈ ಮಂತದ್ದು ಕೆಲವು ವರ್ಷದ ತೂತಿನ ಒಂಜಿ concept. It was not a new concept and ಅವೇನೇ ಒಂಜಿ ಒಂಚೂರು ಪೊರ್ಲುಡು ಮಂತದಾರು. ಆ್ಯಂಡ್ ಕೆಲವು ಕಡೆಟ್ ನಿಕುಲ್ನ ಡಯಲಾಗ್ಸ್ ಓವರ್ಲ್ಯಾಪ್ ಆವೊಂದಿತ್ತಂಡೆ. ಪ್ರಕಾಶ್ಲ ಚಿತ್ರಗುಪ್ತೆಲ್ಲ ನಿಕುಲ್ ಪಾತೆರೊಂದು ಉಪ್ಪುನಗ ನಿಕುಲ್ನ ಡಯಲಾಗ್ ಒರಿ ಪಾತೆರ್ನಾಗ ಕುಡೋರಿ ಪಾತೆರ್ನ ಒರಿ ಪನ್ಪಿನ ಕುಡೋರಿ ಪನ್ಪಿನ ಅಂಚೆ ಒಂಚೂರು ಓವರ್ಲ್ಯಾಪ್ ಆವೊಂದಿತ್ತಂಡೆ. That means your practice is not enough. That was one lapse which I saw out of the whole performance. Otherwise, it was an average good performance. Especially Bachu Adyapadi is acting as Umesh Reddy. Bari Shok Mandar. It was ನಿಜ ಅದೊಂಜಿ ವಿಲನ್ ಬತ್ತಿಲೇಕನೆ ತೋಜೊಂದಿತ್ತು. ಈವನ್ ದೇವಿಶ್ರೀ ಈರ್ನ ರೋಲ್ ವಾಸ್ ಗುಡ್. ಈರ್ನ ಡಯಲಾಗ್ಸ್ಲ ಒಂಚೂರು it was ಇತ್ತಿನ it ಜಾಸ್ತಿ ತೆಲ್ಪರೆ ಬರೋದಿತ್ತೀನಿ ಈರ್ನ ಡಯಲಾಗ್ಸ್ ಇದು. Overall, it was an average performance. I won't say that is a good performance. It was an average performance. You have to do much better. ಚೈತನ್ಯ ಕಲಾವಿದರು ನಿಕುಲ್ ನೆಡ್ದು ಎಡ್ಡೆ ಮನ್ಪೊಡ ಆಪುಂಡು, ನೆಡ್ದು ಬೇತೆ ಕಾನ್ಸೆಪ್ಟ್ಸ್ ಕನವಡ ಆಪುಂಡು. ಎಡ್ಡೆ ಆತಂಡು ಎಡ್ಡೆ ಆತಜಿನ ಮನ್ಪುಜಾನೆ ಎಡ್ಡೆ ಆತಂಡು ಮಾತ್ರ ಯಾರು ರುಚಿ ಮನ್ಪಿನಿ. All the best. Overall, I would say average performance, not a semi-final performance. Semi-final the performance yanku pandre apuji ಮಸ್ತ್ ವೀಕ್ ಇತ್ತು ನಿಖಲ್ನ ಸ್ಕ್ರಿಪ್ಟ್. Idea was good. ಒಂದೊಂದು ಯಮಲೋಕದ ಐಡಿಯಾ ವಾಸ್ ಗುಡ್. ಎನ್ನಲೆಕ್ಕ ನಿಕ್ಲಿನ ಅವು ಐಡಿಯಾ ಪತ್ತೊಂದು ನನ್ನೆಲ್ಲ ಮಸ್ತ್ ಪಂಚಸ್ ಪಾಡ ಪಾಡ್ದು ಆತು ಆತು ನಿಕ್ಲಿ ಮಾತ್ರ ಪಂಚಸ್ ಮಸ್ತ್ ಕಮ್ಮಿ ಇತ್ತು. So I am not very happy. It was an okay performance. ಒಂಚೂರು ಉದ್ದ ಲಾಂಡ್ ಬೊಕ್ಕ ನಿಕುಲು ಒಂಚೂರು ಏಪಲ ಒಂಚೂರು ನಾನ್ ವೆಜ್ ಜೋಕ್ಸ್ ಪಾಡೋರು. ಐಟೇ ಒಂಚೂರು ತೆಲಿಕೆ ಬರ್ಪುಂಡು ಮಾತ್ರ non veg jokes is not entertaining. ರಡ್ಡ್ ಜನ ಬಂದಿತ್ತೇರು ನಿಕುಲು ಅವು they ಬುಡ್ ನಿಂದು ತೋಜಪಾರ. ಸೊ I think capacity ಉಂಡು ನಿಕಲ್ಡ, but you are not utilising it fully. Your dressing ಹಿಂಗೆ ಬಾರಿ ಪೊರ್ಲು ಜೋಜು ರಡ್ಡ್ ಜನದಲ್ಲ suit by your makeup and everything is super. That's very nice, but I think your first performance was better. ದುಮ್ಮದ performance like ಇತ್ತು. ಇನ್ನಿತ ಆತು not up to the mark. So anyway, if you go to the finals, all the best. Thank you. ತನ್ನೋಡು doctor Rajkumar ಅಂಚನೆ ಟೈಗರ್ ಪ್ರಭಾಕರ್ನ ಸ್ವರಲದ ಇದ್ದಾರೆ ಶರಣ್ ರೀ. ಬಹುಶಃ ಅವಲಂಜಿ ಮಲ್ಲ ಪ್ರಯತ್ನ ಒಂದು ಯಡಿಯೂರಪ್ಪನ ಸ್ವರ ಬೈದಿನ ಲೈಕ್ ಆತ ನಂಗೆ. ಯಡಿಯೂರಪ್ಪನ ಆ ಒಂದು ಕಾನ್ಸೆಪ್ಟ್ ಲೈಕ್ ಆತ. ಸರಿ ಇತ್ತೆ ಬಿನದಿಗೆ ಎಡ್ಕುಲ್ದೇರೆ ನಮ್ಮ ವಿಜಯನಾಥ್ ವಿಠಲ್ ಶೆಟ್ನ ಮೋಕೆದೋರಿ ದೋಸ್ತಿ ದಯಾನಂದ್ ಶೆಟ್ರು ಇರೇಗೆನ್ ಚಣ್ಣ. ಕಾನ್ಸೆಪ್ಟ್ ಎಡ್ಡೆ ಇತ್ತುಂಡು, ಖಾಲಿ ಜೋಕ್ಸ್ ಪಂಡ ಟೈಮಿಂಗ್ ಅವು ಸಮ್ ಒಂತ ಉಂಡು ಆವೊಂದಿತ್ತುಂಡು. ಬೊಕ್ಕ ರೆಡ್ಡಿನ ಬಾರಿ ಬೆಸ್ಟ್ ಆತನು, ಬಾರಿ ಖುಷಿ ಆಂಡಾರೆ ತೂದು ಆ್ಯಕ್ಟಿಂಗ್ ತೂದು. ಫ್ಯೂಚರ್ಗೆ ಬೆಸ್ಟ್ ಆಫ್ ಲಕ್. ಸೊಲ್ಮೆಲ್ಲ ಒಂದುಲೇ ಒಂದು ಇನಿತ್ತ ಕುಸಲ್ದೇಗೆ ನನ್ನ ಲಾತು ಕುಸಲ್ದೇಗೆ ನಿಕಲೆ ಹತ್ರ ಕಾತೊಂದು ಆಚೆ ನನ್ನ ಕೆಲೆ ಬಿದ್ದರು ಅಕೇರಿದ ಸುತ್ತಲ ಮೂಡ್ದು ಬರ್ರಂಡು ಕಾತೊಂದು ಪ್ಲೇ. ಬಲೆ ತಲಿಪಾಲೆ ಪಾ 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 ಪಾ. ಬಲೆ ತಲಿಪಾಲೆ.